ಹಾಯ್ ಫ್ರೆಂಡ್ಸ್, ಮಾತ ಎಂಚಲ್ಲರು ಎಂಕ್ಲು ಇನಿ ತುಳುನಾಡ್ದ ಒಂಜಿ ತೀಪೆದ ಅಡ್ಡೆ ಮಲ್ತೊಂದುಲ್ಲ. ಉಂದೆತ ಪುದರ್ ಚಿಲ್ಮಿ ಪಂದ್. ಉಂದು ಮಲ್ಪುನಂಚ ಅಂತ ತೋಂಬರ್ಕ. ಇತ್ತೆ ಸುರುಕು ನಮ ಅರಿನ್ ನೆನೆರೆ ಪಾಡ್ಗ. ಉಂದೆಟ್ 3/4 ಕೆಜಿ ಅರಿ ಉಂಡು. ಐಟ್ 1/4 ಕೆಜಿ ಬೊಲಂತೆ ಅರಿ, ಅರ್ಧ ಕೆಜಿ ಉರ್ಪೆಲ್ ಅರಿ ಪಾಡ್ದುಂಡು. ಉಂದೊಂಜಿ ರಡ್ಡ್ ಸಲ ದೆಕ್ಕುದು 6 ಗಂಟೆ ನೆನೆಪಾದ್ ಬಸೊಂಬೈದ. ಇತ್ತೆ ಉಂದೆನ್ ಮಿಕ್ಸಿ ಪಾಡ್ಗ. ಉಂದೆಕ್ ಒಂಚೂರು ನೀರ್ಲ ಒಂತೆ ರುಚಿಕ್ ಬೋಡಾಯಿನಾತ್ ಕಲ್ಲುಪ್ಪು ಪಾಡ್ದು ಕಡೆದ್ ಬಸೊಂಬರ್ಕ. ಇತ್ತೆ ಎಂಕುಲು ಕಡೆದ್ ಬಸೊಂಬೈದ. ನೈಸ್ ಮಲ್ತೆ ಕಡಲೆ ಬೊಕ್ಕ ನೀರು ಮಲ್ತೆ ಕಡಲೆ, ದಪ್ಪ ಮಲ್ತೆ ಕಡರೆ ಬೋಡ್ಚಿ. ದಾಯೆ ಪಂಡ ಉಂದೆನ್ ಹಬೆಕ್ ದೀವರೆ ತನ್ನತೆ ಗಟ್ಟಿ ಆಪುಂಡು. ಇತ್ತೆ ದಿಕ್ಕೆಲ್ ತೊಂದುರು ದೀತುಂಡು. ತೊಂದುರುಗು ರಡ್ಡ್ ಚೊಂಬುದಾತ್ ನೀರು ಮೈದುಂಡು. ತೂಲೆ ಹಬೆ ಮಿತ್ತ್ ಬರೊಂದುಂಡು ಇತ್ತೆ. ನನ ಉಂದೆಕ್ ನಮಕ್ ಕಡೆದಿನಂಚಿನ ಬಂದೊನು ಒಂಜಿ ತಪಲೆಡ್ ಪಾಡ್ದ್ ಇಂಚೆನೆ ದೀವೊಡು. ಉಂದೆನ್ ಒಂಜಿ 10 ನಿಮಿಷ ಇಂಚೆನೆ ದೀದ್ ಬುಡ್ಕ. ಎಂಕಲ್ತೆ ಮೂಲು ಪೆಲತ ಇರೆಗೆ ತೊಂದ, ಮಲ್ಲ ಮಲ್ಲ ಪೆಲತ ಇರೆಗೆ ತೊನ್ನೆ, 1/4 ಕೆಜಿ ಬೆಲ್ಲ, ಒಂಜಿ ತಾರಯಿ ಬೊಕ್ಕ ಹಬೆಕ್ ದೀತಿನಂಚಿನ ಬಂದ. ಅವು ಹಬೆಕ್ ದೀತಿನ ಬಂದ ಇಂಚ ಅಂಚಿಡವು ಹಬೆಟ್ ಬೇಯೊಂದುಂಡು. ಇತ್ತೆ ನಮ ಉಂದೆನ್ ಮೈಪು ಕೊರ್ದು ಒಂಜಿ ಎದುರು ಚೂಪು ಇತ್ತಿಲೆಕ್ಕ ಕತ್ತಿಡ್ ಕಟ್ ಮಲ್ಪೊಡು. ತೂಲೆ ಇಂಚ ಆರ್ಪುಂಡು. ನನ ಉಂದೆನ್ ಒಂಜಿ ತಟ್ಟೆಡ್ ನೀರು ದೀದ್ ಪಾಡೊಡು. ಮೈಪು ಕೊರ್ದು ಪಜ್ಜಿಗೆ ಎತ್ತೊನೊಡು, ನುಂಗು ದಿನ ಆಪುಜಿ. ಎಂಕುಲು ಇತ್ತೆ ಚಿಲ್ಮಿ ಮಲ್ಪರೆ ಪೆಲತ ಇರೆಗೆ ತೊಂದ. ಪೆಲತ ಇರೆನ್ ಕೊಡಿಟ್ ಬಸೊಂದು ಅವೆನ್ ಉಲ್ಟ ತಿರ್ಗಾವೊಡು. ನನ ಐಕ್ ಎಕಡೆ ನಮ ನೀರ್ಡ್ ಮುರ್ಕಾದ್ ದೀತಿನಂಚಿನ ಮೈಪು ಕೊರ್ದು ಕಂತಾದ್ ಅವೆನ್ ಪಿದಯಿಗ್ ಇಪ್ಪೊಡು. ಇತ್ತೆ ಯಾನ್ ಎಕಡೆ ಮಲ್ದಿನಂಚಿನ ಪೆಲತ ಇರೆನ್ ಗೆಸೊಂದೆ. ನನ ಉಂದೆಕ್ ನಮ ಎಕಡೆ ಮಲ್ತಿತ್ತತಿ ಆ ಬಂದೊನು ಪಾಡೊಡು. ತೂಲೆ ಇತ್ತೆ ದಪ್ಪ ಆವೊಂಬೈದುಂಡು, ಚಪ್ಪೆ ಗುಡ್ಲೆ ದಪ್ಪ ಆಪುಂಡು. ಮಸ್ತ್ ಚಪ್ಪೆ ಆರೆ ಬುಡೊಚ್ಚಿ, ಒಂಚೂರು ಬೆಚ್ಚ ಬೆಚ್ಚ ಉಪ್ಪುನಾನೆ ಪಾಡೊಡು. ಅವೆನ್ ಆಯಿನಾತ್ ತೆಳು ಮಲ್ತ್ ಮಲ್ಪುಲೆ. ಆಂತೆ ಮಲ್ತಿ ಲೆಕ್ಕನೆ ಮಲ್ತೊಂಪುಲೆ. ನನ ಉಂದೆಕ್ ತಾರಾಯಿ ಪಾಡ್ಗ. ಫಸ್ಟ್ ಬೆಲ್ಲ ಪಾಡ್ರೆ ಬೋಡ್ಚಿ, ಬೆಲ್ಲ ಬೊಕ್ಕನೆ ಪಾಡೊಡು. ಫಸ್ಟ್ ತಾರಾಯಿ ಪಾಡೊಡು, ದಾಯೆ ಪಂಡ ಲೀಕ್ ಆಪುಂಡು. ನನ ಉಂದೆಕ್ ಬೆಲ್ಲ ಪಾಡ್ಗ. ಬೆಲ್ಲ ನಿಕುಲು ಜಾಸ್ತಿಲ ಪಾಡೊಲಿ, ಮಸ್ತ್ ತಿನ್ಪಿನಂಡ ಜಾಸ್ತಿ ಪಾಡ್ಲೆ, ಇಜ್ಜಿಂಡ ಚೂರು ಪಾಡ್ಂಡಲ ಆಪುಂಡು. ನನ ಉಂದೆಕ್ ನನೊಂತೆ ಬಂದ ದೀದ್ ಅಡೆಗೆ ಅವೆನ್ ಪ್ಯಾಕ್ ಮಲ್ಪೊಡು. ದಾಯೆ ಪಂಡ ಪ್ಯಾಕ್ ಮಲ್ಪುನ ದಾಯೆ ಪಂಡ ಬೆಲ್ಲ ಇತ್ತೆ ನಿಕುಲು ಹಬೆಟ್ ದೀನ್ ಸತಿಗ್ ಲೀಕ್ ಆದ್ ಪೋಪುಂಡು. ಇತ್ತೆ ನಮ ರೆಡಿ ಮಲ್ತಿನಂಚಿನ ಚಿಲ್ಮಿನ್ ಪೂರ ತೊಂದುರುಗು ದೀಕ. ಉಂದೊಂಜಿ 15 ನಿಮಿಷ ಆಂಡಲ ಇಂಚೆನೆ ಉಪ್ಪೊಡು. ದಾಯೆ ಪಂಡ ಎಕಡೆ ನಮ್ಮ ಅರ್ಧ ವಾಸಿ ಬೆಯ್ದುಂಡತೆ ಎಕಡೆ ನಮ್ಮ ಬಂದ. ಇತ್ತೆ ಚಿಲ್ಮೆ ಎಡ್ಡೆ ಬೆಯ್ದುಂಡು. ಅವು ಬೆಯ್ತಿನ ಎಂಚ ಅಂದ್ ಗೊತ್ತಾಪಿನ ಐತ ಇರೆಟ್. ಇರೆ ಫಸ್ಟ್ ದೀನ ಪಚ್ಚೆ ಉಪ್ಪುಂಡು ಬೊಕ್ಕ ಮಂಜಲ್ ಆಪುಂಡು. ತೂಲೆ ಬಾರಿ ಶೋಕು ಬೈದುಂಡು. ನಿಕುಲು ಒಂದೆನ್ ಟ್ರೈ ಮಲ್ಪುಲೆ, ಜೋಕುಲೆಗ್ಲ ಬಾರಿ ಇಷ್ಟ ಆಪುಂಡು ಉಂದು.